ರಂಗಭೂಮಿಗೆ ಬರೋಣ ಎಂಚ ಬತ್ತಾರಂತ ಪನ್ಪುನ ಒಂಜಿನ ರಡ್ನೆ ಮಲ್ಲ ಒಲ್ಪ ದಾದಾದ ದೇವರು ಮಲ್ಪೆರತ್ತೆ ಅಂಚ ಆ ಒಂದು ಪೋಪುಂಡ ಆಯ್ತು ಮಲ್ಲ ನಿರ್ದೇಶಕನ ಕೈಕ್ ತಿಕ್ಕಿರತ್ತ ಅವು ಖಂಡಿತ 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 ಐದ್ಲ ಜಾಸ್ತಿ ಅದು ಒಂಜಿ ಎಡ್ಡೆ ನಿರ್ದೇಶನ ಕೈಗೆ ತಿಕ್ಕಿದೆ ಮಂತ್ರ ಖುಷಿ ಉಂಡು ದಯಪಂಡ ಒಂಜಿ ಡಿಸ್ಪ್ಲೇನ್ ಆವಡು ಒಂಜಿ ಪೊಂಜೋಕಲ್ನ ವಿಷಯ ಆವಡು ಪರ್ಫೆಕ್ಟ್ ಪರ್ಸನ್ನ ಕೈಗೆ ಅಂತ ತಿಕ್ಕಿದೆ ಅಂಚಾದು ಬಹುಶಃ ಯಾನ್ ಪೋತಿನ ರೂಟ್ ಇನ್ ದಾದ ಸರಿ ಉಂಡು ಯಾನೆ ಪನ್ಪ ಎಂಕ್ ಬಾರಿ ಪೆರ್ಮೆ ಉಂಡು ಯಾನೊಂಜಿ ಸರಿ ರೂಟ್ ಉಂಡು ಬರ್ತದೆ ಯಾನ್ ದಾದ ಆಸ್ತಿ ಮಲ್ದೇನ ಯಾನ್ ದಾದ ಕಾರ್ ಅದು ದಾದ ಲೈಫ್ ಉಂಡು ಮಲ್ದೇನ ಅಚೀವ್ ಮಲ್ದೇನ ಮಾತ ಯಾನ್ ಬಾರಿ ಎಂಜಿನ ಅನ್ಪಿರತ್ತೆ ಬಾರಿ ಪಾಸಿಟಿವ್ ಆದ ಎನ್ನ ಬೆಂತಿನ ಕಾಸು ಅಂದ್ರೆ ಹಿಂಗೆ ಬಾರಿ ಏಪಲ್ ದಾಯಪಂಡ ಹಿಂಗೆ ಒಂಜಿ ರೂಪಾಯಿ ಇರಲ್ಲ ಕೊರ್ತು ಜೀರು ಯಾನೇ ಬೆಂದಿನ ಆ ಡಿಸ್ಪ್ಲೇ ನಾನು ಕಲ್ದಿನೇನೆ ವಿಜಯನಗರ ಆರು ಬಾರಿ ಸ್ವಾಭಿಮಾನಿ ಇಟ್ಟು ಆ ಕಿನ್ನೆಡ್ಬೇಕು ಅಂತ ತೊಗೊಂಡಿಟ್ಟಾರೆ ಬಾರಿ ಸ್ವಾಭಿಮಾನಿ ಒರಡು ಒಂಜಿ ರೂಪಾಯಿ ಮಲ್ಪುನ ಅವಾರ್ಡ್ ಒರೆಗೆ ಫೋನ್ ಮಾಡ್ದ ಡೊನೇಷನ್ ಕೇಳಿನ ಅವಾರ್ಡ್ ಬೊಕ್ಕ ಅಂಚಿನ ಮತ್ತಾರಡಿ ನೆರ್ಪೇರು ಬುಂಡ ಉಂಡತೆ ಪಕ್ಕದ ವಿಷಯ ಬಾರಿ ಪರ್ಫೆಕ್ಟ್ ಅದು ನೆರ್ಪುಲ ಎಡ್ಡೆಗೋಸ್ಕರ ನಾನು ಹಾಳಂತ ಪನ್ಪುಜಾವೇನು ಬಾರಿ ಎಡ್ಡೆಗೋಸ್ಕರ ಅವೇನು ನಾನು ಅರ್ಧ ಕಲ್ತೀನಿ ಟೈಮ್ ಸೆನ್ಸ್ ಅದು ಪಡು ನಾದ कारण किन्नेಡ್ಬೇಕಲ್ಲ ಅಂತ ಉನ್ನಗಾರ ಒಂಜಿ ಪೊಂಜೋಕಲ ವಿಷಯ ಒಂಜಿ ಇತ್ತು ಡಿಸ್ಪ್ಲೇನ್ ಅರ ಟೀಮ್ ಡೇರ ಲವ್ ಗಿವ್ ಮಂತ ದತ್ತಿ ವಿದಾಯ ಹೊಡೆಯಾರ ಅಲ್ಪ ಇರಗೆ ಅಂಚಿನ ಸೀನ್ ನಡವರ ಇಜ್ಜಿ ಅಂದ ಓಕೆ ಯಾ ನಾವೇನು ಪಂಡೆಲ್ಲ ಪನ್ನೆ ದಯ ಪಂಡ ಕಲಸಂಗ ಪಂಡ ಮಾತೆಲ್ಲ ನಾನು ಒಂಜಿ ಪಲಿನ ಸ್ಥಾನೋಡೆ ತೂತಿನ ಕುಲುಪು ಅಟ್ಟು ಒರಿಲ ಏನನ್ನು ಒಂಜಿ ಎಲ್ಲಿ ಅಂಚಿನ ದೃಷ್ಟಿ ಏರ್ಲ ತೂತಿನ ಕುಲುಜಿ ತೂಂಡ ಬುಡ್ಪುನಲ್ಲಿ ಇಜ್ಜಿರು ವಿಜಯಣ್ಣೆ ಅಂಚದ ಹೆಂಗೆ ಆ ಟೀಮ್ ದೊಡ್ಡ ವರ್ಕ್ ಮಲ್ಪರೆ ಭಾರಿ ಖುಷಿ ಬಟ್ ಈ ರೀತಿ ರಂಗಭೂಮಿಗೆ ಬರ್ತಾರೆ ಆತ ಒಂದು 9th ಸ್ಟ್ಯಾಂಡರ್ಡ್ ಬರ್ತಾರೆ ಪೂರ ಈತ ವರ್ಷ ರಂಗಭೂಮಿದ ಪಯಣ ಉಂಡು ಈತ ಈ ಪೊನ್ನುಲೆಗ್ ರಂಗಭೂಮಿ ಎಡ್ಡೆ ಅತ್ತು ಪೊನ್ನುಲೇನು ಕಡಪುಡುಜೀರು ಅತನ 4 ಜನ ತೂಪುನಾಕಲ್ ಡ್ರಾಮಾ ತೂಪೇರು ಎಂಜಾಯ್ ಮಲ್ಪೇರು ಪೋದು ಅಕಲ್ನ ಫ್ಯಾಮಿಲಿ ದೊಟ್ಟಿಗೂ ಕುಲ್ಲುವೇರು ಆತೆ ಬಟ್ ಎಲ್ಲ ಆಗ ಆನ ಆವಾಡು ಪೊನ್ನಾವಾಡು ಆನುಲೆಗ್ಲ ಉಂಡು ಪೊನ್ನು ನಾಟಕದಾಯೆ ಇಂಚಿನ ಪೂರ ಉಪ್ಪುನಗಲ ಇಂಚಿನ ಸಿಚುವೇಶನ್ ಉಂಡಲ್ಲ ಯಾ ನಾಟಕಡೆ ಯಾನ ಬದುಕು ಕಟ್ಟೋಣ ಎಂಚ ವಾದ ಐರಾಡಿ ಇರ್ಬರ್ತಾರೆ ಒಂಜಿ ಇಂಚಿನ ಗೊತ್ತುಂಡೆ ಯಾನು ಓಲ್ಲ ಒಂಜಿ ವಿಷಯ ಪನ್ಪಿನಿ ಒಂಜಿ ಎನ್ನೊಂಜಿ ವಿಷಯ ಆಡ್ ಪನ್ಕ ಲವ್ ಮ್ಯಾಟ್ರ್ ಆಂಡ್ ಏರ್ನಲ್ಲ ಒಟ್ಟು ಒಂಜಿ ಲವ್ ವಿಷಯ ಮಲ್ಲ ಆಡ್ ಬಂದಾಡ ಅವ್ರು 2 ಕೈ ಸೇರು ಚಪ್ಪಲ್ ಆಪ್ನಿ ಒಂಜಿ ಕೈ ಟಾಪುಜವು ಯಾನು ಸರಿ ತಂದ ಮಾತಲ್ಲ ಸರಂಡಿ ಯಾ ನಾವೇನು ಏಪಲ ಪನ್ಪ ಯಾನ್ ಎನ್ನ ಟೀಮ್ ಉಡ್ತುಲೆ ಬೇತೆ ಬೇತಕಲ್ ಬೈದಿರು ಬೇತೆ ಲವ್ ಸ್ಟೋರಿ ಆತನು ಬೇತೆ ಗಲಟೆಲ್ಲ ಆತನು ದಗದಿರು ವಿಜಯನ ಟೀಮ್ ಉಂದಟ್ಟು ಬೇತೆ ಟೀಮ್ ಉಂಡು ನಾನು ತೂತಿನ ಬಟ್ ಹೆಂಗೆ ಕಂಚಿನ ಆತಿದ್ದ ಪಂಡ ಹೆಂಗೆ ಗೊತ್ತಿತ್ತು ಯಾನ್ ಬೈದಿನ ಬೆನ್ರೆಗೋಸ್ಕರ ಎನ್ನ ಎದುರಿತ್ತೀನಿ ಎನ್ನೆಲ್ಲದ ಪ್ರಾಬ್ಲಮ್ಸ್ ಎನ್ನೆಲ್ಲದ ಒಂದು ಆ್ಯಕ್ಟಿಂಗ್ ಆ್ಯಕ್ಟ್ ಮಲ್ಪೋಡು ಆ್ಯಕ್ಟ್ರ್ ಆವೋಡು ಅವು ಇತ್ತೀನಿ ನನ್ನ ಎದುರು ಸೊ ಯಾನ್ ಆ ರೂಟಡೆ ಪೋನಿತ್ತೆ ಹೆಂಗಿರಲ್ಲ ಲವ್ ಮಲ್ದ ಅವರೇಜ್ ಅದೇ ನಮಗೆ ದಾದವರು ನಮ್ಮ ಬೈದಿನ ಬೆನ್ರೆಗೋಸ್ಕರ ಅಲ್ಪ ಲವ್ ಮಲ್ಪನು ಅಲ್ಪ ಯಾಮಂಪಿನ ಒಂಜಿ ಟೀಮ್ ಉಟ್ಟಿಸ್ಬೇಕು ಏನು ಮೆಗಿಪಲ್ಲ ಇತ್ತನ ಮಾತ್ರ ವರ್ಕ್ ಮಲ್ಪರೇಟ್ ಕಂಫರ್ಟಬಲ್ ಆಪಿ ನಿಜಂಡ ಆಗ್ಬಿಟ್ಟು ಅವು ಒಂಜಿ ಮೂವಿದ ಟೀಮ್ ಮಾಡಲ್ಲ ಸರಿ ಹೆಂಗೆ ಅಂಚಿನ ಒಲ್ಲ ಮೀನು ಬತ್ತಂದಾಣೆ ಅನ್ಬೇಕಲ್ತ ಲೆಫ್ಟ್ ಹೆಂಗೆ ಕಲ್ಬೇಕು ವರ್ಕ್ ಮಲ್ಪರೆ ಆಗ್ಬಿಚ್ಚಿ ಅದು ಸಮ ಆಪುಜು ಒಂಜವು ನಮ ಸರಿ ತಂದಾಡ ಎದುರ್ದಾಯ ಸರಿ ಉಪ್ಪೆ ಎದುರ್ದಾಯ ಅಂಚಿತೆ ಏನ್ ಪಾತ್ರ ಬನ್ಕ ಯಾನ್ ದಾಯಿರ ಗುತ್ತರ ಗುರುಡು ಯಾನ್ ನಿಂಗೆ ಪುಡ್ತೀನಿ ನಾನು ಲೆಫ್ಟ್ ಅವಡಲ್ತಿರುದು ಅಪ್ಪ ಇರ್ಬೇಕ ಬೊಕ್ಕ ಬೇರೆ ಬೂರೋರು ಇಜ್ಜಾತೆ ಒಂಜವು ನಮ ಸರಿ ತನ ಬೊಕ್ಕುಂಜಿ ನಾಟಕದ ಎಂಜಾಯ್ ಮಲ್ಪೇರು ಮಾತಾ ಮಲ್ಪೇರು ಗೊತ್ತಾ ನಾಟಕ ಮಸ್ತ್ ಖುಷಿ ಆಪುಂಡು ಮಗರು ಏರ್ ಮಂದಿ ಪಕ್ಕ ಪಿರೋಡ್ದು ನಾಟಕದ ಅಲ್ ಮನ್ಪಿನಿ ಇತ್ತಲ್ಲ ರೀಸೆಂಟ್ಲಿ ಒಂಜಿ ಜನ ಪಂತೇರು ನಾಟಕದ ಅಲ ಮಾರ್ರೆ ಅಲ್ಲೊಟ್ಟಿಗೆ ನಾ ಬಂದು ಅವಾಗ ಇಂಕೊಂಚು ಫೀಲ್ ಆಂಡ ಉಷೆ ನಾಟಕದ ಆಳ ಬಂದು ಪಂಡೇರು ಮಾರಕಲೆ ನಾನು ಬಂದೆ ದೈಗೆ ಆ್ಯಕ್ಟ್ರ್ ಬಂಪಿನ ವರ್ಡ್ ಪಂಟ್ರವಲ್ಲಿ ದೈ ಬಂದು ಪೂಜೆರು ಪಂಡ ಅಕ್ಕಲಿಗೆ ಅಕ್ಕಲ್ ನಿಲ್ಲಿದಕ್ಕಲು ಅಪ್ಪಮ್ಮೆ ಕಲ್ಪದಿನ ಸಂಸ್ಕಾರವು ಅಕಲ್ನ ಎಂಜಿನ ಅನ್ಪಿರುತ್ತೆ ಅಕಲ್ನ ಕ್ಯಾರೆಕ್ಟರ್ ನಾವು ತೋಜ ಉಂಡಿರಿ ದಾದ ಅಕ್ಕಲ್ ಪನ್ಪಿನಿ ಇದಕ್ಕೆ ತೋಜ ಊರಿನ ಬಗ್ಗೆ ಪಾತೆರು ನಾಡಲ್ಲ ಇತ್ತೆ ಯಾನ್ ಏರ್ನಲ್ಲ ಬಗ್ಗೆ ಪಾತೆರ ಪೂಪುಜಿ ದಯ ಪಂಡ ನಮಗೆ ಗೊತ್ತು ಜಿ ಏರ್ ದಾದ ಬಂದು ಇದು ಎನ್ನ ಬಗ್ಗೆ ನಾಟಕದಲ್ಲಿ ಪಂಡೇರಂದ ಅಷ್ಟು ಪಿರೋಡ್ ಇವತ್ತು ಮಲ್ಲ ಸ್ಟೋರಿ ಉಂಡು ಎನ್ನೆಲ್ಲದ ಪ್ರಾಬ್ಲಮ್ಸ್ ಉಪ್ಪು ಎನ್ನ ಪರ್ಸನಲ್ ಲೈಫ್ ಆಯ್ರ್ ದಾತಿನ ಉಂಡು ಎನ್ನ ಮದ್ಮೆ ಕ್ಯಾನ್ಸಲ್ ಆತಿನ ಉಂಡು ಮಾತ ವಿಷಯ ಉಂಡು ಗೊತ್ತಾಂಡ ಅವ್ನು ನಾಲ್ಕಲೆ ಗೊತ್ತು ಜಿ ಒಂಜಿ ವರ್ಡ್ ನಾಟಕದ ಆಲಾಪ ಅಂತ ಪನ್ಪಿ ಯಾನ ಎನ್ನ ಕೆಬಿಕ್ ಒಂಜಿ ರೀಸೆಂಟ್ ಒಂಜಿ ಯಾನಿತ್ ಈತ್ ಆ್ಯಕ್ಟ್ ಆಡಲ್ಲ ಇದೆಲ್ಲ ಬಂತೀರ ನಾಟಕದ ಆಲ ಬಂದಾಗ ಹಿಂಗೆ ಬಾರಿ ಬೇಜಾರು ಶ್ಯಾಮಾರು ಏನೋ ಒಂಜಿ ಲೇಡಿಯನ್ನ ನಿಂಚ ಪಂಡೇರದ ಮಾರ ಅವಾಗ ದಾಯಗಿಂಚ ಪನ್ಪೇರು ಅವು ಒಂಜಿ ಇನ್ನರ್ ಫೀಲ್ ಆಡದೆ ಒಂಜೆ ವಾರ ಇದಕ್ಕೆ ಪನ್ಪಿನ ಅಂಚ ಅವರ ಬೆಲೆ ಒಂಜೆ ವಾರಡು ಒಂಜಿ ಅಕ್ಕಲ್ನೇ ಒಂಜಿ ಜನ ಬತ್ತೇನಡ ಆ ಪೊಂಜಿ ಒಂದೊಂದು ಹಿಸ್ಟ್ರಿ ಬಂಡೇರು ಗದಂಡೆ ಆಗ್ಲಿ ಇಲ್ಲದಲ್ಲ ಉಪ್ಪುನಕಲ್ನ ಹಿಸ್ಟ್ರಿ ಆತ್ ಹಾಳುಂಡು ಅಕುಲ್ ಬೊಕ್ಕ ನಮ್ಮ 4 ಜನ ಒಟ್ಟು ಉಪ್ಪುನಕಲ್ನ ಹಿಸ್ಟ್ರಿದ ಬಗ್ಗೆ ದಾದ ಪಾತೀರು ನಾಟಕದ ಆಲಪ ಅಂದು ನಮಗೆ ಆಪ್ಷನ್ ಇತ್ತು ಗೊತ್ತಾನೆ ಮಂಜು ಇರೆಗ್ಲ ಅದಪ್ಪು ಎಂಕಾದಪ್ಪಿ ಆ ನೈಟ್ ಬರ್ಪ ಓಲೋಲ್ ಪೋಪ ನಮಗೆ ಆಪ್ಷನ್ ಇತ್ತು ಬಟ್ ನಮ್ಮವೇ ಮಿಸ್ಯೂಸ್ ಮಂದಿಜ ನಮ್ಮ ನಿಲ್ಲಲ್ಲಿ ಕಡೆ ಪುಡ್ದಿನಿ ಬೆನ್ರೆಗ್ ಎನ್ನ ಪಪ್ಪ ಕಡಪುಂಡಗೆ ಎಂಚಿನ ದುಪ್ಪಿರು ಎನ್ನ ಮಗಲು ಪೋಯ್ಲೆಕ್ಕನ್ನು ಪಿರವಾರ ಪೋಲ್ ಮಂದ್ ಆ ಹೋಪ್ಸ್ ಉಪ್ಪುಂಡದೆ ಐ ನೀರು ಫಸ್ಟ್ ಲೈಫ್ ಓರಿತ ನೋಡು